ದ ಸಂಡೇ ಸ್ಪೆಷಲ್ ಎಂಕಲೆಗ ಕೋಡೆದ ಪುಲಿ ಬಂದದ ದೋಸೆ ಬೊಕ್ಕ ಕೋಡೆ ತಿಳಿ ಸಾರು ಮಲ್ದಿನ ಸಾರು ಒರಿದ್ರು ಅವು ಅಂತ ಲಾಯ್ಕ್ ಹಾಪುಡು ಕನ್ಪನ ಪೇರು ಎನ್ನ ಮಗಿನಿ ಸೈಕಲ್ ಹೋದ್ ಪೇರ್ ಕನ್ನಡ ಫಸ್ಟ್ ಟೈಮ್ ಹೋಗ್ತೀನಿ ಗೇರಡಿಗೆ ಗೊತ್ತಜ್ಜಿ ಅದೊಟ್ಟೆ ಪೋಲನ ಅವು ರಾಪು ಒಂತೆ ಕಿಂಗಿ ಕಿಂಜೆತ್ತವು ಬಾರಿ ಮಲ್ಲ ಅಂದು ಸೀಟ್ ಎತ್ತರ ಪಲ್ಲುಂಡ ಅದೊಟ್ಟು ಅದೊಟ್ಟು ಬ್ಯಾಗ್ ಪೇರ್ ಕ್ಯಾನ್ಗೆ ಕಾಲು ದಿಯೆ ತಿನ್ನಾಯಿ ಎಲ್ಲ ಕಮ್ಮಿ ದತ್ತು ಬಾರಿ ಅವು ಪಾಪನ ಓ ಆ ಕಟಪಾಟಿ ಕಲ್ಕುನ್ ಗೊತ್ತುಂಡ ಕಿನ್ನಿ ಕಿನ್ನಿನ ಮಕ್ಕ ಗೊತ್ತಿರ ಕಿರ್ಮೂಲ್ ಕೂಡ ಐಕ್ ವಿಶು ಮುಸುಂಡು ನೂಕು ನೂಕು ಪಾಡು ಅದ ಗರ್ವಾರ್ಪಿನೇ ಆಂದಿಗೆ ಉನ್ಮಲ್ಪು ಉಡಾಡು ಕಿಂಜಡ ಕಮ್ಮಿ ದತ್ತು ಮುತ್ರೋಲಿ ಶುರುವಾಡ್ ಕೂಡ ಬೇರೆ ಬರ್ರೆ ಅಣ್ಣ ನೆನಪುಂಡತ್ರ ಮಿಕ್ಸ್ போனாಗ ಅಲ್ಲಿ ಉಟ್ಲ ನಿಂಬೆ ಪಂದು ಬರ್ತೀನ ಮಿಕ್ಸ್ போனாಗ 6th ಗೇರ್ 3 ಸೆಕೆಂಡ್ 6th ಗೇರ್ ಗಲ್ಪ ಬಾಡ್ರೆ ಇತ್ತೆಂಜ ಪೋಬಿ ಅಂತ ಇತ್ತೆ ಒಂದು ಥರ್ಡ್ ಇಡ್ಪೋಲೆ ಫಸ್ಟ್ ಇಡ್ ಪೋರ್ಚಿ ಚೈನ್ ಕಡ್ಡಿಯೋನ್ ಥರ್ಡ್ ಇಡ್ಪೋಲೆ ಮಿತ್ತು போகுடாதே ಮಿತ್ತು போனாಗ ಅವಳು ಮಿತ್ರ ಅವಳೇರಿ ಕಿರಬಲಿ ಒಂದು ಅಡೆ ಇಂಚ ಮೂಲ ಇಂಚ ಜಾಸ್ತಿ ಇಂಚ పోನಾಗ 6th ಗೇರ್ ಪಾಡು 6th ಬೊಕ್ಕ ಅವಳು ಮಿತ್ತುಂಡ ಅಲ್ಪ ಜಲ್ದಿ ಜಲ್ದಿ ಬಾರ್ದೆ ಅಲ್ಪ ಒಂದು ಸೆಕೆಂಡ್ ಹಿಡ್ಕೊಂಡೆ ಅವಳು ಅವಳು ಸೆಕೆಂಡ್ ಬಲ್ಪು ನಗರಿ ಪಾಡೋಡು ಉಂಟಾ ಪಾಡ್ರೆ ಇದ್ದಿ ಅದಾಗ ಚೈನ್ ಅವ್ರು ಎದುರು ಅಂಚ ಆಪುಜಿ ಒಟ್ಟಿಗೆ ಇದ್ದಿ ಫಸ್ಟ್ ಗೌ ಪಾಡು ಬೊಕ್ಕ ಒಂದು ಪಾಡೋದು ಪಂಡು ಪುಡಾಡ್ದಾಣ ಪಲಾಯಕ್ಕೆ ಪೋ ಮೆಲ್ಲ ಪೋಲ ಪನ್ಬೆ ಆಯ್ತೊಟ್ಟು ಅಲ್ಲ ರಾಣಿ ಅಣ್ಣ 6th ಗೇರ್ ದಾ ತಿನ್ಪಿನ್ಬೆ ಮಟನ್ ಗ್ರೇವಿ ಅವು ದೋಸೆ ಮಲ್ತಿದ್ದೀನಿ ರೇ ಕಾಡೆ ಕಾಡೆನೆ ದಾನಿ ಬಲಸದೀನಿ ಬಂಜಿನ ಚಿಕನ್ ಒಂದು ಪೆಪ್ಪರ್ ಡ್ರೈ ಅಂದ ಒಲ್ತು ಒಲ್ತು ದಾದೆ ಫೋಟೋಶೂಟ್ ಉಂಡಿಗೆ ಒಡೆಂಬೆ ಒಡೆ ಪೊಪ್ಪಾರ್ ಫೋಟೋಶೂಟಿಗೂ ಇರುವೇರು ಬಾರ್ ಜೋರ್ಲಾರು ಎಂಕುಲಾರ್ಪ ಅಡೆ ಪೋಯ್ ಅಡೆ ಅಡೆ ವಿಷ್ಣು ಬ್ಯಾಟಿಂಗ್ ಕಾಣ್ಲಕ್ಕದು ಕಾಣೆ ಪಂಡ ಗಂಟೆ ವರ್ಕ್ ಮಾಡು ಕಾಣೆ ಪುಲೆಕೊಲ 7 ಗಂಟೆಗತ್ತು ಲಕ್ಕದು ದೀಪದಿಯೇ ದೇವರೇ ಪೂಜೆ ಮಲ್ತೆ ದೀಪದಿಯೇ ಸುದೀಪ್ ಲಕ್ಕದು ಚಾಪರ್ದು ಅಂಗಡಿ ಪೋಯೆ ಅಂಚ ಇನಿ ಆರ್ಲ ಇಲ್ಲಡುಲ್ಲೇರು ಅವಂಚಿ ಕಾಟ್ ಮಾತ ಕಂದಿನ ಗೆಪ್ಪರಂಡು ಬೊಕ್ಕ ವಿಶ್ವ ದೀಪದಿ ದೀತೆ ಬ್ಯಾಟಿಂಗ್ ಶುರು ಮಲ್ದೆ ನನ್ನ ತೂವೋಡು ನಾನು ಏನ ಮಾತ ಬೇಲೆ ಮಲ್ಪೆ ಎಂಚಿನ ಮಾತ ಮಲ್ಪೆ ಎಂದು ಏನ ಬೇಲೆ ಉಂಡು ನೀನು ಏನ ಬೇಲೆ ಉಂಡು ಕುದೊಂದು ಕೋರಿತೀನಿ ಅವ ಹೆಂಗೆ ಸೈಕಲ್ ಬಿಡ್ರೆ ಕಲ್ಪವು ಬೂರಾರ ಬಲ್ಲಿ ಎಲ್ಲ ಅಂಗಡಿ ಪೋಡ್ಗೆ ಡ್ಯಾಡಿ ಬಂತೆ ನಾನು ಎಲ್ಲ ಬರ್ಪತ್ತ ಅಂಗಡಿಗೆ ಕಲ್ಪವನ ಸುದೀಪ್ ಕಲ್ಪಾಯಣ ಧೈರ್ಯ ಅಂಚಿ ಬೂರೆ ಬಿಡ ಉದ್ದ ದಿನೇಶ್ ಇರ್ದ ತಿಂಪಿ
ಏನನ ರೆಸ ಉಂಡುಗೆ ಏನು ಉಂಡುನ್ ಗೊತ್ತಬ್ಜ ರೆಸಾರ್ಟು ಕೋರಿದ ಮಟನ್ದ ತಿದ್ದಿ ಕಂತು ಕೊಡ್ಲಿಲ್ಲ ಪಾಪ ನಾನು ಚೂರು ತಿಂದೆ ಇಂಕ ದಾದನ ಇಷ್ಟನೇ ಆಪುಜಿ ತಿನ್ನೋದು ಅವು ಕರಾವು ಜತ ನಾನ್ ವೆಜ್ ಜತ ಏನ ನಿಕ್ಕ ಕರಾವು ಕೋರಿ ಆತ ಅಂಚಾದ ಕರಾವು ಇತ್ತೆ ಅಕ್ವೇರಿಯಂ ಪೂರ ಕ್ಲೀನ್ ಮಲ್ಪೋಡು ಕುದೊಂದು ನಾನು ಟಿ ವಿ ಎದುರು ಬಂಜೋಯಿ ಪುನತ್ತು ಅತ್ತು ಎಂಕುಲ್ಲಾರ್ಪ ಬಕ್ಕ ಅಂತೆ ಬಲೆ ಕಜ್ಜ ಉಂಡು ಲಾಯ್ಕ್ ಮಲ್ತದು ಗೆತ್ತದು ವಾಕ್ಯೂಮ್ ಕ್ಲೀನ್ ಆಡು ಸೋಪ ಕ್ಲೀನ್ ಮಲ್ಪೋಡು ಆಪುಡು ಸೈಕಲ್ ಆಯ್ ಪೇರ್ ಕಂಡ್ರೆ ಪೋಯಿಲ್ ಸುದೀಪು ಆಗ ಸಾಕಾಣಿಗೆ ದೊಂಗು ದೊಂಕುದು ಆಯ್ಕೆ ಅಂದು ಸೈಕಲ್ ಪೋಯಿನಿ ಮಸ್ತ್ ದೊಂಕೊಡ್ಗೆ ಬೇಗಲ ಆಯ್ಕೆ ಅಪ್ಪುಣ್ಗೆ ಅಂದು ಒಮ್ಮೆನಂತೆ ಬಡ್ದು ಜಾರಾಡ್ ನೀವೇನು ಕಡಪುಡು ಹೋಗ್ಬಿಡ ఈరుల్లారది ఇంకొంచెం సైకిల్ బుడ్రి కల్పలి ఏ దీపు ಕಾರ್ ಕಲ್ಪೆ ಡ್ರೈವಿಂಗ್ ಸ್ಕೂಲ್ ಹೋಪೆ ಅನ್ ಮೂಲ ಕಲ್ಪುಚಿ ಬೊಕ್ಕ ನಿಗಲ್ಲ ಅವು ನಾ ಹಿಡ್ದ ಕಡೆ ನೆರ್ಪಿನ ಹೆಂಗ್ ಬರ್ಚಿ ನಿಕ್ಕೊಂಜಿ ಅವ್ಲು ನೆರ್ಪು ಜೇರ್ ಅವಳು ರಡ್ಡ್ ಸೈಡ್ಲ ಮುಂದುಂಡತ ಗೇರ್ ಪೂರ ಅದೇ ಆಯ್ತು ಕ್ಲಚ್ಚ ಬ್ರೇಕ್ ಅವೇ ಯಾನು ಅವಲೇ ಕಲ್ಪೆ ರಡ್ಡ್ ಸೈಡ್ಲ ಉಂಡ್ಗೆ ಡ್ರೈವಿಂಗ್ ಸ್ಕೂಲ್ದಾಗ ಗಾಡಿ ಇತ್ತೆ ಮಾತೇರ್ಲ ಯಾನ್ ಕಾರ್ ಬುಡ್ಪಿನ ನೀ ತೂಪಿನ್ ಪೊರ್ಂಜೋವು ಮತ್ತೆ ಆಸೆ ಅಂದ ಮಗೆ ಒಂಜಿ ಸೈಕಲ್ ಕಲ್ಪೋನ ಅಪ್ಪೆಗ್ಲ ಮಗಕ್ಲ ಇಜ್ಜಿಗೆ ಆರಂಡ ತುಲ ಕಾರ್ ಎಕ್ಕಾವನು ಒಂದು ಕುಂಟಿನಗಲೆ ಮತ ಆಪುಂಡ ಡ್ಯಾಡಿ ದಾನಿ ಬರಂದೆ ಪೋಲಿ ತೀರ್ತು ಏನಾತನು ಸೈಕಲ್ ಏನಾತನು ಸ್ಪಾನರ್ ಅವಳು ವಾಸ ಮಾಡಿದ್ಜ ಎರಡು ಬ್ರೇಕ್ ಪತ್ತುಜ ಪಾಪಣಿ ಯಾನ್ ಪೋತೆಡೆಲ್ಲ ಬೂರ್ದು ನಾನು ಎದುರ್ದ ಬರ್ತಾನೆ ಇದ್ರಲ್ಲ ಡೇಂಜರ್ ಹಿಂಗೆ ಕಂಚಾಂಡಲ್ಲ ಕಲ್ಪೊಡದ ಅದು ಸೀಟ್ ಕೂಡ ಎತ್ತರ ಮಲ್ತನತ ಯಾಕಡೆ ಕಮ್ಮಿ ಕಮ್ಮಿ ಅಲ್ಪರ ಒಂತೆ ಕಮ್ಮಿ ಮಲ್ಪೊಡಿ ಯಾಕಡೆ ಎತ್ತರ ಮಲ್ದನತ ಒಂದು ಕಮ್ಮಲ್ ಪಲೆ ಪಲೆ ಹಾಂ ಪಾಡು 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 ಮೆಲ್ಲ ಮೆಲ್ಲ ಏ ಸಸಿ ಬಣ್ಣಿಯಾ పోయి గ్రౌండ్ ಬಿಡ್ಲೆ ಕಲ್ಪಂದೆ ಬಿಡೋರ್ಚಿ ಕಲ್ಪಂದೆ ಬಿಡ್ತೀನಿ ಹಠ ಹಠದಿ ಅದು ಚಲೋ ಉಂಡತ ಯಾವ ಶಶಿ ಕಿಚನ್ ಅದ ನೆಟ ಬಿಡೋರ್ಚಿ ತಾಗುಣ್ ಗ್ರೌಂಡ್ పోయి ಲೇ ಪೋಡ್ಗೆಂಡ ಜೀವ ಜಾಸ್ತಿ ಮಿತ್ ಪೆಡಲ್ ಮಿತ್ ಕಾಡ್ದಿದ್ದು ವರಲ್ಲಿ ಇಂಚ ಮಿಡ್ಲಿಕ್ಕೆ ಅಂತದ್ದು ರೊಬಕ್ಕ ಮಿತ್ಕೊಲ್ಲೋಡು ಅವೇ ಕೊಡಿ దాని స్కూటీ బుర్దు బ్యాలెన్స్ స్కూటీ బ్యాలెన్స్ ఇస్తున్న నెట్ లాభం బ్యాలెన్స్ అన్నాను ఐక్యవన్నీ గ్రౌండ్ పోయింది
ಪೈ ಮೆಲ್ಲ ಮೆಲ್ಲ ಪೋಲೆ ಗ್ರೌಂಡು ಏ ಮಿತ್ಕೊಲ್ಲೆ ಕೊಲ್ಲೆ ಕೊಲ್ಲೆ ಮಿತ್ಕೊಲ್ಲೆ ಪಾಡು ಏ ಆಂಡ್ ಒಂತ ಬಡಿ ಯಾರ್ದ ಒಂತ ಬಡಿ ಯಾರ್ದ ಒಂತ ಅಪ್ಪನ್ ಪೈ ಸಾರಿ ಕಾಲ್ ಬಡಿನಿ ಒಬ್ಬ ಏ ಇತ್ತ ಬಂಡೆ ಆಟ ಆಟನೇ ಬೈ ಆಟನೇ ದೆಂಬತ ಎನ್ನಲ್ಲ ಆಟನೇ ಬೈ ದೆಂಬು ಬೇಲ ಸೂರ್ಯ ಕಣ್ಣು ಹಾಕುದು ಪೈ ಗ್ರೌಂಡ್ ಪೈ ಮೆಲ್ಲ ಕೊಂಡ್ಲೆ ಅಲ್ಪ ಮೆಲ್ಲ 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 ಹೆಂಗೆ ಕೊನ್ಪೆ ಬಿಡ್ತಿದ್ರು ಕೊನ್ಪೆ ಅಡಿ ತಿರ್ತು ಕೊನ್ಪೆ ಅಂತಲೇ ಜಪ್ಪಲೆ ಮೆಲ್ಲ ಮೆಲ್ಲ ಬನ್ನಿ ಮೆಲ್ಲ ಮೆಲ್ಲ ಅತ್ತು ಚೂರು ಮಿತ್ಕೊಂಡೆ ಉಂಟ್ಲೆ ಚೂರು ಮಿತ್ಕೊಂಡ್ಲೆ ಈತ ಮಿತ್ಕೊಂಡ್ಲೆ ಹಾಂ ಎದುರು ಫೋನಾಗ ಒಯ್ತುಕೊಳ್ಳೋಡು ಒಂದೊಂದು ಲೆಕ್ಕ ಅನ್ಕೊಳ್ಳಾರ ಓಡಿ ಚಕ್ಕರ್ ತಲ್ಕನೆ ಅಂತಲೇ ಅಪಾಡು ಅಪಾಡು ನೋಗ್ ದಂಕಲೆ ಪೆಡಲ್ ಉಲ್ಟ ದಂಕರಚ್ಚ ಪೆಡಲ್ ಸತ್ತ ಅವು ಇಂತ ಎದುರ್ಕೋನಾಗ ಉನ್ನೇ ಒಂಚಿದೊಂದು ಕೊಡು ಎದುರ್ಕೋನಾಗ ತಿರಮ ಕೊಡುವರ ತಿರಮ ಕೊಡು ಹೋಯ್ತು ಅನ್ಸಿದ್ದು ದೊಂಕೊಡು ಬಕ್ಕ ದೊಂಕೊಡು ಮುಂದೆ ಕೊಡು ರೈಟ್ ಲೆಫ್ಟ್ ಅಂತ ಸ್ಟೆಪ್ ದೊಂಕರ್ನೆ ಬರೋದು ಇದರಿಂದ ಅವನ್ಲೆ ಸರಿ ಆ ನೆಟ್ಟೆ ಇಂಕೊಂತೆ ಬನ್ನಿ ಇದು ಪೆಡಲ್ ಕಲ್ತು ಯಾವ್ದು ಯಾರು ಜೋರಲ್ಲ ದಕ್ಷಿಣದ ಅಲ್ಲ ಹಾಕ್ಲೆ ಯಾವ ಆತಿ ಯಾ ಅಂತಲೇ ಉಂಟು ನೋವ್ಲೆ ಪೋಪೆ ಆಸೆ ಅಪ್ಪುಂಡು ಬೇಳೆ ಬಿಡ್ರಿ ಯಪ್ಪ ನಿಕ್ಕ ತುಯಾರ ಯಾನ್ ಸೈಕಲ್ ಬುಡ್ನ್ಯಾ ಎನ್ನ ಅವಸ್ಥೆ ನಮ್ಮರೆ ಕಲ್ಪೋಡ್ ಹಠ ಉಂಡು ಸೈಕಲ್ ಬಿಡ್ರೆ ಕಲ್ಪೋಡ್ ಬಂದು ಆಯ್ನಾತ್ ಬೇಗ ಕಲ್ತದಿ ಅನ್ ಸೈಕಲ್ ಬಿಡ್ತೋಜ ಅಂಚ ಇನಿ ಸಂಡೆ ಅಂತೆ ಕೆಲಸ ಮಾತಾ ಉಂಡು ದೋದ ಗೊತ್ತಿಜ್ಜಿ ಎಂಚ ಮಲ್ಪುನು ಪಂದು ಗೊತ್ತಿಜ್ಜಿ ಅಂತ ಸೋಪಡ್ ಮಾತ ಧೂಳುಂಡು ಮುಲ್ಪಲ ಧೂಳುಂಡು ನೆಟ್ಟಲ್ಲ ಒಂದು ಎಂಗುಲು ಹೊಸದು ಮಲ್ದಿನ ಮತ್ತೆ ಕಾಟ್ ಮಾತಾ ಕಂದಿನ ಅಂತ ಗೆಪ್ಪರಂಡು ಓಕೆ ಈ ವಿಡಿಯೋ ಇಷ್ಟ ಆಡ ಕೊಂಚ ಲೈಕ್ ಕೊಡಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಆಯ್ನಾದ್ ಬೇಗ ಯಾರು ನಿಗಲ್ಲ ಸೈಕಲ್ ಬಿಟ್ಟು